Good morning. ಜನ ಕಮೆಂಟ್ ಮಾಡ್ತಿದ್ದಾರೆ ಭವ್ಯನ ಬಗ್ಗೆ ಪನ್ಲೆಂದ ಇಂದ ಎಂಬಲ್ ಕಟ್ಟಾಯಲ್ ಕತ್ತಾಯಲ್. Hi guys, welcome back to my YouTube channel. ಮಾತ್ರ ಲೆನ್ಸೊಲ್ಲಾರು ಎತ್ತ ಸಮಯ ಅಂಡ್ ಯಾನ್ ಇಲ್ಲ ವ್ಲಾಗ್ ಮನ್ಪಂದೆ ಇನಿ ವ್ಲಾಗ್ ಮಂತೊಂದುಲ್ಲೆ ಇನಿ ಯಾನು ದಾದಾ ಮತ್ತು ಮನ್ಪೆನ್ ಪಂಡ ನಿಕ್ಲೆಗ್ ತೊಯ್ಪ ನಾನು ರಜೆ ತಿಕ್ಕು ನಂಚ ಫ್ರೆಂಡ್ಸ್ ತಕ್ಲು ಮತ್ತೆ ಏರ್ಲಿಜ್ಜೇರು ವ್ಲಾಗ್ ಮಂತಾರೆ ಏರ್ ಮತ್ತೆ ಎನ್ನ ವ್ಲಾಗ್ ಫಸ್ಟ್ ಟೈಮ್ ತೂವೊಂದುಲ್ಲ ರಾಯನತ್ತ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಬೊಕ್ಕ ಮೊರನೆ ಒಂಜಿ ಪೋಸ್ಟ್ ಪಾಡ್ತಿತ್ತೆ ಪೋಸ್ಟ್ ಯಾನ್ ಕೇಂದಿತ್ತೆ ಕ್ವಶನ್ ದಾದಾಂಡಲ ಇತ್ತನ ಪಲ್ನೆ ಪಂಡದೆ ಎರೆಗಂಡ್ಲ ದಾದಾಂಡಲ ಕ್ವಶನ್ಸ್ ಇತ್ತನ ಆ ಪೋಸ್ಟಿಗೆ ಪೋದು ಕಮೆಂಟ್ ಮನ್ಪಲೆ. ನೆಕ್ಸ್ಟ್ ಯಾನ್ ಕಾಲೇಜ್ ಸ್ಟಾರ್ಟ್ ಆಯಿ ಬೊಕ್ಕ ಫ್ರೆಂಡ್ಸ್ ನಕ್ಲು ಮಾತ ಇಪ್ಪುನಾಗ ಯಾನ್ ಆ ವಿಡಿಯೋ ಮನ್ಪೆ. ಇಟ್ಟು ಮಸ್ತ್ ಜನ ಕಮೆಂಟ್ ಮಂತಿತ್ತಾರೆ ಭವ್ಯನ ಬಗ್ಗೆ ಪನ್ಲೆಂದ ಪನ್ಪ್ಯಾನ್ ನೆಕ್ಸ್ಟ್ ವೀಡಿಯೋ ಪನ್ಪ್ಯಾನ್ ಅವು ಕ್ವಶನ್ ಆ್ಯಂಡ್ ಆನ್ಸರ್ಸ್ ವೀಡಿಯೋ ಮನ್ಪುನಾಗ ಐಟ್ ಪನ್ಪ್ಯಾನ್. ಎನ್ನ ಪುಚ್ಚೆ ತೂಲೆ ಬ್ಯಾಗ್ದ ಮಿತ್ತು ಚೆತ್ತುಂಡು ಬ್ಯಾಗ್ಡ್ ಕಾಸಿತ್ತ ನೇರ್ಲ ಕಂಡೆರೆ ಬಲ್ಲಿ ಬಂಡದು ಐನು ವಾಚ್ ಮ್ಯಾನ್ ಅದು ಉಂಟದು. ಬಬ್ಲು ಏಯ್ ಗುಡ್ ಮಾರ್ನಿಂಗ್ ಲಕ್ಕ. ಏಕ ನಿದ್ರೆ ಗಟ್ಟಿ ಎಕ್ಸಾಮ್ ಮುಗಿಂಡ ಒಂಜಿ ಖುಷಿ ಅವನುಂಡು ಅಂಡ ರಜೆ ತಿಕ್ಕನಾಗ ಇಲ್ಲಲ್ಲಿ ಬೋರ್ ಆಪುಂಡು ಕುಲು ಒಂದಿತ್ತಾರೆ ಫ್ರೆಂಡ್ಸ್ ಒಟ್ಟಿಗೆ ಇಪ್ಪನಾಗಂಡ ಜಾಲಿ ಅವನಿತ್ತಂಡೆ ತೂಲೆ ಕಡೆ ಬರ್ಸ ಬತ್ತಂಡೆ ಇತ್ತದೊಂಬತ್ತಂಡೆ ಗಡಿ ಗಡಿ ಅಂಚನೆ ಅವನುಂಡು. ಎಂಕ್ಲ ಒಂಜಿ ಮೀನು ಸೈತುಂಡು ಅಂಚ ಅದು ಮೊನ್ನೆ ಫುಲ್ ಕ್ಲೀನ್ ಮಂತನೆ ಅನಿ ನೀರು ಬರೋ ನಿಜ್ಜ ಅಂಡ ಅಂಚ ಅರ್ಧ ಜಿಂಜ ಅದ ನಾನು ಅರ್ಧ ಇನಿ ಜಿಂಜ ಅವಡಾತಿ ಇತ್ತ ರಡ್ಡೆ ಮೀನು ಇಪ್ಪುನು ನಾನು ರಡ್ಡು ಮೀನಲು ಲವ್ ಜೋರು ಡವ್ ಮಾತು ಮೀನ್ಲೇನು ಕೆರ್ಪುಂಡು ಐಕೋಸ್ಕರ ಎಂಕ್ಲ ಬೇತೆ ಟ್ಯಾಂಕ್ ಹಿಟ್ ಪಾಡ್ತಿತ್ತ ಇನ್ನು ಲೆಕ್ಕ ನಾನು ಪೊಸ ಪೊಸತ್ತ ಮೀನಲ್ಲಿ ಕೊನಂತ ಪಾಡೋಡಾತಿ ಮುಲ್ತುಲೆ ಫುಲ್ ತಜಂಕ್ ಇತ್ತಂಡು ಮೊನ್ನೆ ಒಂಜಿ ಪೆತ್ತ ಬತ್ತದು ಪೂರ ತಿಂದು ಬಾರ್ದುಂಡು ಫುಲ್ ಖಾಲಿ ಖಾಲಿ ಆತನು ನಾನು ಅಂಚಿಡುಂಡು ಅಂತ ಆತಿ ಆಟಿಡು ತಜಂಕ್ ಮಂತ ತಿನ್ನೋಡಿಗೆತ ಸ್ವಲ್ಪ ತಜಂಕ್ ಉಂಡು ಅಲ್ಪ ತುಲೆ ಫುಲ್ ಚೇವು ಉಂಡು ಪತ್ರೋಡೆ ಮಂತ ಮುರಣಿ ನನ್ನ ಮನ್ಪೊಡಾತಿ ತುಲೆ ನಮ್ಮ ಇತ್ತನೆ ಇಟ್ಪೂರ ದೈ ನಡ್ತೀರು ಗೊಂಡೆದ ದೈ ಮತ್ತು ನನ್ನ ಅಡಿಪೆರುಂಡು ಅರಸೆರುಂಡು ಕುಂಟಾರ್ತೆರುಂಡು ಐದು ಬೊಕ್ಕ ಇಂಕ್ ಪೂಜೆಗೆ ಪಾರುಂಡು ಆ್ಯಂಡ್ ಪೂಜೆಗೆ ಪೋಯಿ ಬೊಕ್ಕ ನಿಕ್ಲೆಗ್ ತಿಕ್ಕುವ ಇನಿ ಫ್ರೆಂಡ್ನೆಲ್ಲಲು ಪೂಜೆ ಉಂಡು ಅಂಚ ದಡವೈದಾನ ಮುರನ್ ಹಿಡ್ದುಕ್ಕ ವ್ಲಾಗ್ ಮಂತಾರೆ ಐಜ್ ಎಕ್ಸಾಮ್ಸ್ ಮಾಡ್ತಿತ್ತಂಡು ನಾನು ನಾನು ಆಯ್ನಾಕ್ ವ್ಲಾಗ್ ಪಾಡ್ರೆ ಟ್ರೈ ಮಾಡ್ತೆ. ರೆಡಿ ಆದ ಕುಲ್ಲದ ಇರ್ತಲೆ ಬಾರಿ ಸ್ಟೈಲ್ ಆಗ್ತಿದೆ ಎಲ್ಲಿಗೆ ಸ್ಟೈಲ್ ಆಗಿದ್ದೇನೆ. ನನ್ನಿಂದ ವ್ಲಾಗ್ ಮಾಡಲಿಕ್ಕೆ ಎಂತ ಸಹ ಕಂಟೆಂಟ್ ಸಿಗಲಿಲ್ಲ ಇವಳದ್ದು ಪೂಜೆ ಸಿಕ್ಕಿತ್ತು. ಪೂಜೆ ಎಂತ ಇಲ್ಲ ಅಲ್ಲಿ ಒಳಗೆ ಎಲ್ಲ ತೆಗ್ದಿದ್ದಾರಾ ಇದೆಂತಕ್ಕೆ ನಾನು ಮಾಡೋದು ಏನು ಇಷ್ಟು ಬೇಗ ತೆಗ್ದದ್ದು ಬೆಲ್ ಮಾಡಿ ಬರ್ಬೇಕಂತೆ. ಬಂದಿಲ್ಲ ಏರ್ ಕತ್ತೆ ಅಪ್ಪಿರ್ ತೂಕತ್ತೆ ತೂಲೆ ಅಂದಾಜಿ ದೀಪ್ತಿ ಯಾರು ಕತ್ತೆ ಹಾಕ್ತಾರೆ ಹಾಕ್ತಾರೆ ಕತ್ತೆ ನನ್ನ ಹತ್ರ ಎಷ್ಟು ಕಾರ್ಡ್ ಉಂಟು. ಒಂಜಿಪ್ಪುನೆ ಎನ್ನ ಖಾಲಿ ಹಣ್ಣು ಮುಕ್ಲ ರಡ್ಜನ್ ಉಂಡು ಏರು ಕತ್ತೆ ಪೆತ್ತುಕ. ದೀಪ್ತಿ ಕನ್ಫರ್ಮ್ ಹಾಕು ಹಾಕು ರೆಡ್ ಕಲರ್ ಹೇಳ್ತಿದ್ದೇನೆ ನೀನಲ್ಲ ಅವಳು ಹಾಕ್ಲಿಕ್ಕೆ. ಅದನ್ನೇ ಹಾಕಿ ಅದನ್ನೇ ಹಾಕಿ ಅದನ್ನೇ ಹಾಕಿ. ಅವಳ ಹತ್ರ ಎಲ್ಲ ಇರ್ಬೋದು ಕಾರ್ಡ್. ಚಿಕ್ಕದಾಗ್ಬೇಕು. ನೀನಾ ಚಿಕ್ಕದ್ದು ಅವಳು. ಒಂದೊಂದು ಕಾರ್ಡ್ ಉಂಟು. ಇವಳು ಇಂದ ಇಂಬಲ್ ಕಟ್ಟಾಯಲ್ ಕಟ್ಟಾಯಲ್ ಮನಸ್ ಮಂತೊಂದುಲ್ಲ ಬಲ್ಲ ಖಾಲಿ ಅಂಡು ಅಲೆಗೆ ಬೊಚ್ಚಿಗೆ ಈ ಜಂಡಲ ಇಂಕ್ ಜಾಸ್ತಿ ಅಂಡು ಬಲು ಬಲ್ಲಿಲ್ಲದ ಪೂಜೆ ಎಂಕ್ಲೇಟ್ ದುಂಬಾಲು ಉಂಡು ನಂಗೆ. ಬಾಯ್ ಆಂಡಿ ನಿಲ್ಲಡೆ ಪೋಪನೆ. ಬಾಯ್. ಹೌದು ಕಾಣ್ತಿದ್ದೀರಿ ಪೋಪನೆ ಎಲ್ಲಡೆಗೂ. ಬಾರಿ ಶೋಕ ಅಪ್ಪಳ ಮತ್ತೆ ಕಾಯ್ಪದಿರು. ಸಾರಿ ದೊಂಬುಗು ಪಾರ್ತಿರು.